ಹಾಯ್ ಹಲೋ ನಮಸ್ಕಾರ ವೆಲ್ಕಮ್ ಬ್ಯಾಕ್ ನೇಮ್ ಇಸ್ ಕೋಡೆ ಕಾರಿಂಜೇಶ್ವರ ದೇವಸ್ಥಾನದ ವೀಡಿಯೋ ಮಲ್ತಿತ್ತೆ ಐಟ್ ಬಂದಿತ್ತೆ ಬೊಕ್ಕ ಎಂಕಲು ಓಡಿ ಪೋಪನ್ ಗೆಸ್ ಮನ್ಪಲೆ ಎಂದು ತುಕ ಏತು ಜನ ಗೆಸ್ ಮಲ್ತಿರಂದು ಇನಿ ಎಂಕಲ್ ಪೋಪನ್ ಅಂಚಿನ ಪ್ಲೇಸ್ ನರಹರಿ ಪರ್ವತ ಅಲ್ಪ ದಾದಾಪುರ ಉಂಡು ಅಲ್ಪ ವೀಡಿಯೋ ಎಂಚಿನ ಪರ್ವತ ಚಚ್ಪೆ ಪೂರ ಈ ವಿಡಿಯೋ ಚಚ್ಪೆ ಈ ವಿಡಿಯೋ ಸ್ಟಾರ್ಟ್ ಮಾಡ್ಕೊಂಡು ದುಂಬು ಎನ್ನ ಚಾನಲ್ನ ಏರ್ಪುರ ಸಬ್ಸ್ಕ್ರೈಬ್ ಅಂತಿದ್ದಾರೆ ಸಬ್ಸ್ಕ್ರೈಬ್ ಮನ್ಪಲಿ ಅಂಚನೆ ಬೆಲ್ ಬಟನ್ ಪ್ರೆಸ್ ಮನ್ಪಲಿ ಬಲೆ ಫ್ರೆಂಡ್ಸ್ ವಿಡಿಯೋ ಸ್ಟಾರ್ಟ್ ಮಲ್ಪುಗ ಎಂಕಲ್ನ ಊರದ್ದು ಎಡೆಗೆ 13 ಕಿಲೋಮೀಟರ್ ಆಪುಂಡು ಪಂಡ ಯಾನ್ ಪನ್ನೆ ವಿಟ್ಲಲ್ದೆ 13 ಕಿಲೋಮೀಟರ್ ಆಪುಂಡು ಫಸ್ಟಿಗೆ ಮೂಲ ದ್ವಾರ ತೋಜುಂಡು ತೋಲಿ ಐದು ಬೊಕ್ಕ ಮುಲ್ಪ ರೋಡ್ ತಗೊಂಡು ಈ ರೋಡ್ ಒಂತೆ ದೊರಟ್ಟ ಪಯರ್ ಆಪುಂಡು ಅನ್ನ ಇತ್ತ ಮಿತ್ತ ಮುಟ್ಟಲ ರೋಡ್ ಉಂಡು ದುಂಬುಪುರ ರೋಡ್ ಇಜ್ಜಂಡು ಬೊಕ್ಕ ಸೈಡ್ ಒಂದು ಸ್ಟೆಪ್ ಉಂಡು ಆ ಸ್ಟೆಪ್ಪುಡು ಪೋಡು ಒಂತೆ ದುಂಬು ಪೋದನಾಗ ಅಲ್ಪ ರೆಡ್ ಮಂಗೆಲ ಇತ್ತಂಡು ಐಕ್ ಎರಡು ಜನ ಪರಂದಲ ಪಾಡು ಅಂತೇಳಿ ಐನ್ ತೂನಂತಂತ್ಯ ಬೊಕ್ಕ ಎಂಕಲ್ ಬಂದಾಗ ಎಂಕಲ್ ಪರಂದಗೆ ತಂದು ಬರ್ತದ ಪಾಡು ಲೆಕ್ಕ ಬರುತ್ತೆ ಬೊಕ್ಕ ದಾದಾಪಂದು ನಿಕಲ್ ತೂಲಿ ಎಂಕಲ್ ಮಿತ್ತಲ್ದು ಪರಂದಲ ಪತ್ತಾತ್ತ ಎಂಕಲ್ ಕೊಂತನ ಪರಂದನ ಮಂಗೆ ತಿಂತನಿಜ್ಜ ನಿಕಲ್ ಆ ವಿಡಿಯೋ ಬೊಕ್ಕ ಲಾಸ್ಟಿಗೆ ತೂಲಿ ನಿಕಲಿಗೆ ಗೊತ್ತಾಕೊಂಡು ಫ್ರೆಂಡ್ಸ್ ಯಾನ್ಲ ಈ ದೇವಸ್ಥಾನಗೆ ಫಸ್ಟ್ ಟೈಮ್ ಬರ್ತನೆ ಎಂಕ್ಲಿಗೆ ಆತ ಮುಟ್ಟ ಇತ್ತಲ್ಲ ಎಂಕ ಬಜಾರ ಒಂಜಂದು ಯಾನ್ ಬರೋಡು ಗೆಲ್ತಲ್ಲ ಎಂಕ ಬಜಾರ ಹೊಡ್ಜಂದು ಈ ಸರ್ತಿ ಇಂಕೊಂಜೆಡ್ಡೆ ಅವಕಾಶ ತಿಕ್ಕದನು ಆ ಟೈಮ್ ವಯಸ್ಸದಾನಿ ದೇವರನ್ನ ಒಂಜಿ ಆಶೀರ್ವಾದ ತಿಕ್ಕಂದೇ ಪನೋಡಿ ಅಲ್ಪಲ್ದು ದುಂಬತ್ತನ ಯಾನ್ ಅಕ್ಕಡಕ್ಕೆ ಏನೊಂದಿತ್ತೆ ಮುಲ್ತು ಏತು ಪಯರನ್ನೊಂದು ಪಂಡ ಹೆಂಗೆ ಗೊತ್ತಿಜ್ಜಂಡು ಏತುಲ ಪಯರನ್ನೊಂದು ಅಲ್ಲಿ ಮೂಲೆ ಮುಟ್ಟ ಪಣಂತಾನೆ ಬೊಕ್ಕ ತೂನಾಗ ಅಂದು ದಿಂಜಿದಲ ಪಯರ್ಜಿ ಆ ದ್ವಾರದ ಅಲ್ಪತ್ತು ಒಂದು ತೇಪುನು ಒಂಜಿ 100 ಮೀಟ್ರ್ 150 ಮೀಟ್ರ್ ಆತೆ ತೋಜುನತೆ ಅನ್ನು ಕೈ ಬೇಡ ಇದು ಬರ್ತದೆ ಗಾಡಿ ಹೋಗ್ಬೇಡ ಫ್ರೆಂಡ್ಸ್ ಯಾನ್ ಪನ್ನ ಮುಟ್ಟುಂದು ಬೊಕ್ಕ ಐತ ಆಪ ಸೈಡ್ ಒಂಜಿ ರೋಡ್ಲುಂಡು ಆ ರೋಡ್ಡೆ ನಮ್ಮ ಬತ್ತನ ಗಡ್ಡು ಪಯಲಾಪುಂಡು ಎಂಕ್ಲು ಸ್ಟೆಪ್ಪುಡೇನೆ ಪಯ ದನ್ನ ಏನ್ ಫಸ್ಟ್ ಟೈಮ್ ಬತ್ತನತ ಸ್ಟೆಪ್ಪುಡು ಪೋಯಿಂದಾಂಡು ಅಂಚ ಅವಲೇನೆ ಪಯ ಎಂಕ್ಲು ಕಾರಿಂಜೆಗೆ ಬೋದು ಬೊಕ್ಕ ಹಿಡೆಗೆ ಬತ್ತನೆ ಅಂಚದು ಮುಲ್ಪ ಜನ ಪೂರ ಮಿತ್ತು ಪೋದಾದಿತ್ತು ದೇವಸ್ಥಾನಕ್ಕೆ ಅಲ್ಪ ಪಿದೈಪುರ ತೂಲಿ ದಿಂಜನೆ ವೆಹಿಕಲ್ಸ್ ಪೂರ ಉಂಡು ಮೂಲ ಮಾತ್ರ ಜನ ಅಂತ ಕಡಿಮೆ ಇತ್ತಂದಾತಿ ದೇವಸ್ಥಾನದಂತೂ ಫುಲ್ಲಿ ಪಕ್ಕದ ನಿಕ್ಲು ವೀಡಿಯೋ ತೂನ ಗೊತ್ತಾಪ ನಿಕ್ಲಿ ಮೂಲ ಎನ್ನಮ್ಮ ಎನ್ನಕ್ಕ ಪುರ ಒಟ್ಟಿಗೆ ಬರೋಲ್ಲ ಮೂಲ ಸಂತೆ ಪುರ ತಿರ್ತಿಗೆ ಇಪ್ಪುಣೆ ಬೊಕ್ಕ ಮಿತ್ತು ಪುರ ಸಂತೆ ಪುರ ದಾಲಜ್ಜಿ ನಾನು ಒಂತೆ ತುಂಬ ಪೋಯಿನ ಬೊಕ್ಕ ಮೊಟ್ಟೆ ಎಂಡ್ ಹಾಕೊಂಡು ಬೊಕ್ಕ ನಂಗೆ ಈ ರೋಡ್ ಜಾಯಿಂಟ್ ಸಿಗೋನು ಆ ರೋಡ್ ಒಂತೆ ತುಂಬ ಪೋಯಿನಕ ಕುರಿಯನ್ ಸ್ಟೆಪ್ಪು ಸ್ಟಾರ್ಟ್ ಹಾಕೊಂಡು ಮುಲ್ಪ 2 ಸ್ಟೆಪ್ ಉಂಡು 2 ಸ್ಟೆಪ್ಪು ಸ್ಟಾರ್ಟ್ ಹಾಕೊಂಡು ಬೊಕ್ಕ ತಿಕ್ಕುನೆ ನಂಗೆ ದೇವಸ್ಥಾನ ಯಾನ್ ಪನ್ನ ರೋಡು ದುವಿ ಇತ್ತೆ ರೋಡ್ ಸಿಕ್ಕಂಡು ನಾನು ಒಂತೆ ತುಂಬು ನೆಟ್ಟೆ ನಡ್ತನ ಪೋಯಾರುಂಡು ಬೊಕ್ಕ ಒಂಜಿ ರೈಟ್ ಸೈಡ್ಗೆ ಸ್ಟೆಪ್ ತಿಕ್ಕೊಂಡು ಯಾನ್ ಪನ್ನ ಸ್ಟೆಪ್ಪು ಒಂದುವೆ ಮೂಲೆ ಒಂದು ಲಾಸ್ಟ್ ಸ್ಟೆಪ್ಪು ಈ ಸ್ಟೆಪ್ ಒಂಜಿ ಬರ್ತನ ಅಡಿಗೆ ದೇವಸ್ಥಾನ ತಿಕ್ಕೊಂಡು ಸ್ಟೆಪ್ ಬರ್ತದಾಂಡು ಯಾ ರೋಡ್ ಇತ್ತೆ ನಿಕ್ಲೆ ತೋಜುಂಡು ತೂವಲ್ಲಿ ಅವು ತಿರ್ತಿರ್ದು ಬರ್ತನ ರೋಡು ನನ್ನೈತೆ ಮುಲ್ಪ ನಡ್ತೊಂದು ಪೋಯಾರುಂಡು ಈ ರೋಡ್ ಒಂಚೂರು ಮೂಲ ಮಿತ್ತು ನಿಕ್ಲೆ ತೂವಲಿ ದೇವಸ್ಥಾನ ಎಡೆ ತೋಜುಂಡು ಅವೇ ದೇವಸ್ಥಾನ ನನ್ನ ಈ ರೋಡ್ ಒಂಜಿ ಮಿತ್ತು ಪೋಂಡ ಅಡೆಗೆ ದೇವಸ್ಥಾನ ಎಂಕ್ಲು ಇಡೇತನಾಗ ಮಧ್ಯಾಹ್ನ ಆತಂಡು ತೇಪಂಡ ಎಂಕ್ಲು ಕಾರಿಂಜರಿ ಲೇಟ್ ಆತಂಡು ಕಾರಿಂಜರ್ದು ಪಿದರ್ನಾಗನೆ 16 ಗಂಟೆ ಆತಂಡು ಅಲ್ಪಲ ಜನ ಫುಲ್ ಇತ್ತಂಡತಿ ಅಂಚದು ಇಡೆ ಬಂದಾಗಂತೆ ಲೇಟ್ ಅಂಡು ಮತ್ತು ದೊಂಬುಲ ಮಧ್ಯಾಹ್ನನಾಗ ಬರ್ಸ ಆನೆ ಅಂತೆ ಬುಡಿದಿತ್ತಂಡು ಅಂಚದು ಒಂತೆ ಎಡ್ಡೆನೆ ಉಂಡು ಜನ್ನಂಡ ಬಾರಿ ಬಂಗೈತೆ ಎಂಗ್ಲೆಗ್ಲ ಬರ್ಸಾಗಿ ಮೂಲ ತೂವಲಿ ಜನಕುಲು ಪೋಂದುಲ್ಲೇರು ಹಾಕಲ್ಲ ಕಾರಿಂಜಾಗ ಪೋದು ಬತ್ತನಗಲ ದಿಪ್ಪುಡು ಎನ್ನ ವೀಡಿಯೋನ ಏರೆಲ್ಲ ಫಸ್ಟ್ ಟೈಮ್ ತೋಂತಾರಂಡ ಸಬ್ಸ್ಕ್ರೈಬ್ ಮನ್ಪಲೆ ಬೊಕ್ಕ ಬೆಲ್ ಬಟನ್ ಪ್ರೆಸ್ ಮನ್ಪಲೆ ಈ ತುಳುನಾಡು ದೇವನಾಗ ಸಪೋರ್ಟ್ ಮನ್ಪಲೆ
ಇಂದು ನಮ್ಮ ಬತ್ತನ ರೋಡು ಯಾಕಡೆ ಅಲ್ಪಡ್ದು ಏನು ದೇವಸ್ಥಾನಕ್ಕೆ ತೋಚ್ಪೈನೆ ಬಾರಿ ಒಂಜಿ ಶೋಪ್ ತೋಜನ್ ಮುಲ್ಪಡ್ದು ಬೊಕ ಆಪೆಗ್ ತೋಜನೆ ನಮ್ಮ ಮೈನ್ ರೋಡು. ಒಂದು ತೀರ್ಥಕೆರೆ ನಮ್ಮ ಫಸ್ಟ್ಗೆ ತೀರ್ಥಕೆರೆಗೆ ಪೋಯಿ ಬೊಕ್ಕ ಅಲ್ಪನೆ ತೋಪುನಂಚಿನ ಪ್ಲೇಸ್ ಸುಮಾರು ಉಂಡು ತೋಜ್ಪವೆನ ಗಿಡಗೇನು. ಈ ಸ್ಟೆಪ್ ಬರ್ತಂಡ ದೇವಸ್ಥಾನಕ್ಕೆ ನಮ್ಮ ಫಸ್ಟಿಗೆ ಹೆಂಚಿಗೆ ಪೋಯಿ ಮೂಲು ಬಂಡೆಕಲ್ದಲ್ಲಿ ಪಕ್ಕೊಂಡು ಅಲ್ಪ ದಾದಾಪುರ ತೂಗೋದುಂಡು ತೂಕ ಫಸ್ಟಿಗೆ ಅಲ್ಪ ಜನಕ್ಕಳು ಪುರ ಒಳ್ಳೆಯದು ಸುಮಾರು ಜನ ಒಳ್ಳೆಯದು ಅಲ್ಪ ನಮ್ಮಲ್ಲ ಅಡಿಗೆ ಪೋಯಿ ಫಸ್ಟಿಗೆ ఆదిప్ప ఆదిప్ప ಬರ್ಪುಣ ಬೇಕಾ ಹತ್ತುವರೆ ಪಂದು ಮೂಲು ಗಾಲಿ ದಿಂಜನೆ ಬರ್ಕೊಂಡು ಪಂಡ ಗಾಲಿ ತೂನಾಗ ನಿಂಗೆ ಯಾನೇ ರಾಪೇನ ಅಂತೋಜಿ ಅಂತಂದು ಅಂಚೆ ಗಾಲಿ ಬರೋಂತಂದು ಆಯ್ತಾ ಸೌಂಡ್ ಕೇಳಿ ನಿಂಗೆ ಗೊತ್ತಾಗೊಂಡು ಮೂಲೊಂಜಿ ಗುಂಡಿಡೊಂಜಿ ಇಲ್ಲದ ಬೆಲೆಲ್ಲ ಒಂದುಂಡು ಬೊಕ್ಕ ಆಪೆ ಕೊಂಚ ಕಂಡ ಉಂಡು ಅವನ್ ತೂಯರ ನಂತರ ಖುಷಿ ಆಗೊಂಡು ಅಡಿಗೆ ಜೂಮ್ ಅಂತೂರ ತೋಚ್ಪಾಗನಿಕ್ಲಿ ಅಂಡ ಆತ ಕ್ಲಿಯರಿಟಿ ಬರ್ಪುಜಿ ತೇಂಡ ಸುಮಾರು ದೂರ ಉಂಡು ಈ ನಮ್ಮ ಕ್ಯಾಮರಾ ಬರ್ಕೊಂಡೆ ಅಂಡ ಐಟ್ ದಿಂಜ ಕ್ಲಿಯರ್ ಅದು ಬರು ಒಂದು ಮೊಬೈಲ್ ಪೂರ ಗೆತ್ತನ ಆತೂರ ಕ್ಲಿಯರ್ ಬರ್ಪುಜಿ ತೂವಲ್ಲಿ ಬಾರಿ ಪೊರ್ಲು ತೋಜು ಅಂತ ನಿಂಕ್ಲ ಈ ದೇವಸ್ಥಾನ ಗೇರ್ ಪೂರ ಬತ್ತಿಜೆರ್ ಒಲ ಬಲೆ ಸ್ವಲ್ಪ ಪ್ಲೇಸ್ ಲೆಡ್ ಉಂಡು ನಮ್ಮ ವೀಡಿಯೋಡ್ ತೋಪುನಕ್ಲ ನಮ್ಮ ಕಣ್ಣಾರೆ ತೋಪುನಕ್ಲ ಸುಮಾರು ವ್ಯತ್ಯಾಸ ಉಂಡು ಯಾನು ಮೊದಲನ ಪನೊಂತೆ ನಮ್ಮ ಕನ್ನದ ಲೆನ್ಸ್ಗಳ ಕ್ಯಾಮರಾದ ಲೆನ್ಸ್ಗಳ ಸುಮಾರು ವ್ಯತ್ಯಾಸ ಉಂಡು ನಮ್ಮ ಕನ್ನದ ಲೆನ್ಸ್ ಆತು ಕ್ಲಿಯರಿಟಿ ಇಪ್ಪುಂಡು ಕಣ್ಣಾರೆ ಆಯ್ನತ್ತು ನಮ್ಮ ತೋಡು ಬೊಕ್ಕ ಕ್ಯಾಮರಾಡ್ ಪೂರ ಅತ್ತೆ ಅಲ್ಪಡ್ದು ನಾನು ದೇವಸ್ಥಾನಕ್ಕೆ ಹೋಪ ದೇವಸ್ಥಾನಕ್ಕೆ ಹೋದು ಇಡೀ ಬರೋ ಆಪಿ ಬಂಗ್ ಹಾಕೊಂಡು ಬರೋ ಹಾಕೊಂಡು ಅಂಡ ಸುತ್ತ ಅದು ಕೂಡ ಬರೋಡು ಹಾಕೊಂಡು ಅದಕ್ಕೆ ಫಸ್ಟ್ ಗಿಡ ಬರ್ತದೆ ಬೊಕ್ಕ ದೇವಸ್ಥಾನಕ್ಕೆ ಪೋಯಾಂಕ್ಲೆ ಬೊಕ್ಕ ಅಲ್ಪದ್ದು ಸೀದಾ ಇಲ್ಲಡೆಗೆ ಮುಂದೆ ತರ ಕೆರೆ ಪದ್ಮತೀರ್ಥ
ಇಂತಹ ಪ್ರಸಾದ ಭೋಜನದ ಒಟ್ಟಿಗೆ ದೇವಸ್ಥಾನದ ಇತರ ಸಮಾಜ ರಜೆ ಮೂಲು ಎಡ್ಡೆ ವ್ಯವಸ್ಥೆ ಮಂತೀರಿ ಪಂಡ ಎಡ್ಡೆ ಬತ್ತನಾಗ ಬಚ್ಚೊಂಡು ಅಗ್ಲೆಗಳ ಗೊತ್ತುಂಡು ಬಚ್ಚಿದಾನಾಗ ಮೂಲು ಕುಲ್ಲೆರಗ ಹೊಂದಿ ಎಡ್ಡೆ ವ್ಯವಸ್ಥೆ ಮಂತೀರು ಐಟಂತೆ ಕುಲ್ಲುದು ಐದು ಬೊಕ್ಕ ಹೆಂಗ್ಲ ಅಲ್ಪರ್ದು ಕೂಡ ಪಿದಾಡ್ಯ ಕೆಲವರು ನಲ್ಲ ಬರೋದಿಲ್ಲ ದೂರ ದೂರ ಉದ್ದ ಕೆಲವು ಬರ್ಪೇರು ಅಗ್ಲು ಬಣ್ಣ ಲೇಟ್ ಆಗ್ಬಿಡತ್ತೆ ನಡಸ್ತದು ಬಂಗ ಬತ್ತು ಹೋದು ದೇವೇರಂತ ಹೋಳಿಗೆ ಎಡ್ಡೆಗೆ ಅಣಿತಲ್ಲ ನಡೆಸ್ತಲ್ಲ ಎಂಗ್ಳು ಗಾಡಿ ಉಂಟು ಅಣಿತಲ್ಲ ಫ್ರೆಂಡ್ ಸಿಕ್ಕಿದ್ದಾರೆ ಫ್ರೆಂಡ್ಸ್ ಎಂಗ್ಳು ತಿರ್ತಿ ಬರ್ತದೆ ಇತ್ತು ಎಂಗ್ಳು ಗಾಡ್ಡು ಬಂದಿಲ್ಲ ನನಗೆ ಸ್ವಲ್ಪ ಮಂಗೆಣ್ಣು ಅಂತ ಓಡತ್ತಾರ ಪರಂದೆಲ್ಲ ಕೈಟ್ ಬತ್ತ ಮಂಗ ಕೊರಡು ಬಂದದು ಉಂಡೆ ಇಜ್ಜ ಗೊತ್ತಿಜ್ಜಿ ನಿಕ್ಲಿ ವೀಡಿಯೋ ಇರ್ತವಲ್ಲಿ ಎಂಕ್ಲ ಮಂಗ ಗೊಂಜಿ ಪರಂದು ಕೊರಡು ಮಸಾಲ ಪಿದಲ್ದು ಬತ್ತನಿ ಅಂಡ ಮೂಲು ಮಂಗಿನಿ ಹಿಜ್ಜಂಡು ಅಲ್ಪ ಖಾಲಿ ಇತ್ತಂಡು ಮಂಗೆ ಪೋತದಿತ್ತಂಡು ಬೊಕ್ಕದಾದ ಅನ್ಪನು ಪರಂದ ನಂಜನೆ ಬತ್ತವತ್ತನೆ ಎಂಕ್ಲ ಒಂಜಿ ಎಂಕ್ ಬೊಕ್ಕ ಇಲ್ಲಡೆ ಪೋಯಕ್ಕೆ ಎಂಕ್ ನೆನಪು ಬತ್ತಂಡು ಆ ಪರಂದು ಸ್ವಲ್ಪ ದೀತುಂಡ ಬೊಕ್ಕ ಎಲ್ಲ ಮಂಗೆ ತಿಂತು ಬತ್ತಂಡು ಅವು ಎಂಕ್ ಇಲ್ಲಡೆ ಪೋಯಿನಕ್ಕೆ ನೆನಪಾಯಿನಿ ಒಂಜಿ ಮಿಸ್ಟೇಕ್ ಮಲ್ತೆ ನಾನು ಎಂಕ್ ನಾನು ನೆಕ್ಸ್ಟ್ ಆ್ಯಪಲ್ಲ ಬಂದಾಗ ಮಂಗೆ ತೂವೆಲ್ತಿಕ್ಕು ಅಪ್ಪಗ ಕೊರ್ಕನಾಂಡು ಎನ್ನ ಏನಂತ ವಿಡಿಯೋ ನಿಕ್ಲೆ ಇಷ್ಟ ಅಂದ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಸಬ್ಸ್ಕ್ರೈಬ್ ಮನ್ಪಲೆ ಮಾತ್ರ ಮರಪುಜಿ ಸಬ್ಸ್ಕ್ರೈಬ್ ಮನ್ಪಲೆ ನಿಕ್ಲ ಈ ತುಳುನಾಡಿದ ಜೀವನಕ್ಕೊಂದು ಸಪೋರ್ಟ್ ಮನ್ಪಲೆ ನನ್ನದ ವಿಡಿಯೋ ತೆಗುವೆ ಅಡೆಮುಟ್ಟಗೆ ನಮಸ್ಕಾರ.